ನಮಸ್ಕಾರ ಎಂಚ ಉಲ್ಲರು ಯಾನು ಇನಿ ದಾದ ಬತ್ತನೆ ಪಂಡ ಒಂಜಿ ಇಲ್ಯ ಬ್ಲಾಗ್ ಪಂಡ ಇನಿ ಒಂಜಿ ಫೆಸ್ಟ್ ಉಂಡು. ಫೆಸ್ಟ್ ಪಂಡ ಕೋಡೆ ಮೊರಣಿ ಕರಿತುಂಡು. ಮದರ್ ಮೇರಿ ಉಲ್ಲರು ದಾರನ ಬರ್ಡೇ, ಜೀಸಸ್ ಉಲ್ಲರು ದಾರನ ಮಮ್ಮಿ ಆರ್ನ ಬರ್ಡೇ. ಅಂಚ ಇನಿ ಎಲ್ಲಿ ಒಂಜಿ ಫಂಕ್ಷನ್ ಉಂಡು ಚಿಕ್ಕಪ್ಪನ ಅಲ್ಪ. ಅಂಚ ಪೋವೊಂದುಲ್ಲ ಫುಲ್ಲು ದುಂಬು ಅಂಚಾತ್ ಪೋವೊಂದುಲ್ಲ ಐಡ್ ದುಂಬು ನಮ್ಮ ಒಂಜಿ ಫ್ರೆಂಡ್ ತೂಯರ ಪೋವೊಂದುಲ್ಲ ಆಯನೊಟ್ಟಿಗೆ ಸೀದಾ ಪೋಪುನು ಅಡೆಗೆ. ಮದರ್ ಮೇರಿ ಫೆಸ್ಟ್ ಪಂಡ ಇಂಚ ಓಣಂ ತ ಲೆಕ್ಕನೆ. ಓಣಂಬಡೆ ಇಂಚ ನಮ್ಮ ವೆಜ್ನು ಪೂರ ಮಲ್ಪ ಅಂಚನೆ ಪೂರ ವೆಜ್. ಫ್ರೆಂಡ್ ಪಂಡ ಒಂಜಿ ಒಂಜಿ ಒಂಜರೆ ವರ್ಷ ಆಂಡ್ ತೂದು ಇತ್ತೆ ನಮ್ಮ ಈ ಫಂಕ್ಷನ್ ಬೋಡಾದ್ ಆಯನ ತೂದು ಆಯನ ಒಟ್ಟಿಗೆ ಪೋವೊಂದುಲ್ಲ. ನಮ್ಕ್ ಫಸ್ಟ್ ಆಯನ ತೂಕ. ಒಂದು ತೂಲೆ ಇಂದು ಕಾರಮ್ಮ ಪಾರ್ಕ್ ಪೋಪುನ ಸಾದಿಡ್. ಇಂದು ರಾತ್ರಿ ಆನಗ ಫುಲ್ಲು ಜನ ಇಪ್ಪೆರ್. ಈ ಜಾಗೆಟ್ ಫುಟ್ಬಾಲ್ಗ್ ಬಂದು ಅಂಚಿಗೆ ಒಂಚೂರು ಅಂಚಿಗೆ ವಾಲಿಬಾಲ್ ಕಾಕ್ ಗೊಬ್ಬುನು ಪೂರ ಮಲ್ತೊಂದಿಪ್ಪೆರ್. ಮಸ್ತ್ ಇಪ್ಪುಂಡು ರಾತ್ರಿ. ಮಾತ್ರ ಲೈಟಿಂಗ್ಸ್ ಇಪ್ಪುಂಡು ತೂಲೆ. ಆಯನ ಫ್ಲಾಟ್ ದ ತಿರ್ತುಲ್ಲ ಆಯನ ಇತ್ತೆ ಬರ್ವೆ ಬಣ್ಣಗ ಆಯನ ರಿಯಾಕ್ಷನ್ అని చెప్పి ಮಸ್ತ್ ದಿನ ಉಂಡು ದಿನ ತಿಂಗಳ ಉಂಡು ತೂದು ಆಯನ ರಿಯಾಕ್ಷನ್ అని చెప్పి ನಮ್ಮ ತೂಕ. ಒಂಚೂರು ನಡ್ತಿಂಚಿ ಇವತ್ತು ಒಂಜಿ ಪತ್ತು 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 ನಿಮಿಷ 15 ನಿಮಿಷ ಪೂರ ಚಂಡಿ ತುಲೆ. ಆಯ್ ಫ್ರೆಶ್ ಆದಿತ್ತೆ ಬರ್ವೆ ಬಣ್ಣಗ ಒಂಜಿ 10 ನಿಮಿಷ ಅಂಚಿಗೆ ನಡ್ಪೆರ ಉಂಡು. ಅವೈ ಅಣ್ಣ ಲೆಕ್ಕ ಆಯಲ ಅವೇ ಇತ್ತೆ ಫ್ರೆಶ್ ತೋಜುವೆ ನನ್ನ ಫ್ರೆಂಡ್ ತೂಕ. ಎನ್ನ ಈ ಕಣ್ಣನ್ ಮಾದ ತೂತು ಎನಕ್ಲೆ ಎನ್ನುವರೆ ಪರ್ತೆ ಅಂಚೆ ಇಂಚನ್ ಪಂಡ ಅಂಚತ್ತು ನೈಟ್ ಶಿಫ್ಟ್ ಮಲ್ತ ನಂಚನೆ. ಬತ್ತೆ ಬತ್ತೆ ನಮಸ್ಕಾರ ನಮಸ್ಕಾರ. ವಿಡಿಯೋ ಹೊಡಿಸಿ ಮಾರ ಒಂಜಿ ವರ್ಷ ಅಂತ ಒಂಜಿ ವರ್ಷ ಉಂಡು ಒಂಜಿ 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 ಒಂಜಾರು ವರ್ಷ ಉಂಡು. ಅಯೇ ಬಣ್ಣಗಳ ಮಂಡೆ ಪೂರ ಚಂಡಿ ಅದು ಇಂಚಿನ ಮರ ಕೋರಿ ಲೆಕ್ಕ ಇತ್ತು. ಒಂಜಿ 10 ನಿಮಿಷ ಅಂಚಿ ನಡ್ಪೆರ ಉಂಡು. ಅವಾಗ ನಿನ್ನ ಅವಸ್ಥೆ ಲಾತೆ ಉಂಟು ಗೊತ್ತಂಡ. ಎನ್ನ ಕಂಡದ್ದು ಎಂಚ ನಾನು ಪಡ್ತೇನೆ ತೋಜನ ಹಾ ನೈಟ್ ಶಿಫ್ಟ್ ಮಲ್ತನ ನಾನು ಮೂಜೆ ಅಂಡೆ ಹೋಗ್ತೇನೆ ಗೊತ್ತಂಡ. ಮೂಜಾರೆ ಕೋಡೆ ಮೂಜಾರೆ ಫಿಲ್ಮ್ ಡ್ಯೂಟಿ ಮಲ್ತ ಹೋಗ್ತೇನೆ ಮಾರೆ. ಡ್ಯೂಟಿಲಿ ಒಂಜಿ ಫಿಲ್ಮ್ ಒಂಜಿ ಅವೆಂಚಿನ ಜಪ್ಪುನ ಮೂಜೆ ಅಂಡೆ ಅಂಚ ನಾನು ದೂರ ಹೋಗ್ನು ನನ್ನ ಕುಡರ್ಗಿರ್ಲಿ ಒಂಜಿ ವರ್ಷ ಆಯನ ಆಯನ ಮೆಗ್ಗೆ ಉಲ್ಲೆ ಒಂಜಿ ಅಂಚೆ ಹೋಗಲ್ಲ ಅಲ್ಪರ್ದು ನಮ್ಮ ಫೆಸ್ಟಿಗೆ ಹೋಗೋಣ. ಫೆಸ್ಟ್ ಭಯಂಕರ ಉಂಟು ಭಯಂಕರ ಅವೆ ದಾದಾ ಫುಲ್ ವೆಜ್ ಯಾನ್ ಪಂಡತ್ತೆ ಆ ಕಡೆ ವೆಜ್ ನಂದು ಬೊಕ್ಕ ಫೀಸ್ಟ್ ಅವು ಒಂಚೂರು ಪ್ರೊನೌನ್ಸಿಯೇಷನ್ ಚೇಂಜ್ ಆಪುಂಡು ಪಣ್ಣಗ ಅಂಚ ಕೂಡ ಓಣಂದ ಲೆಕ್ಕನೆ ಇಪ್ಪುಂಡು. ಆಂಡ ರಾತ್ರಿ ಅನಾಗ ಚೇಂಜ್ ಆಪುಂಡು ಅದ ವೈಬ್ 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 ಚೇಂಜ್ ಆಪುಂಡು ವೈಬ್ ಚೇಂಜ್ ಆಪುಂಡು. ಅಂಚ ಇತ್ತೆ ಎನ್ನ ಮೆಗ್ಗಿ ಆಯ್ತು ಎನ್ನ ಮೆಗ್ಗಿ ಮೂರು ಜನ ಎಲ್ಲ ಹೋಗೋಣ. 2 ಜನ ಸ್ವಲ್ಪ ಗೆಟ್ಟ ಉಲ್ಲರು. ಅವೇ ನಮ್ಮ ಬಂಡ್ರ ಅದ ಉಂಡ ರಾತ್ರಿ ಅನಾಗ ಈ ಫೆಸ್ಟ್ the vibe change ಆಪುಂಡು. ವೈಬ್ ಚೇಂಜ್ ಆಪುಂಡು. ಡೇ ಟೈಮ್ ಫುಲ್ ವೆಜ್ ಕೂಡ ಚೇಂಜ್ ಆಪುಂಡು. ನಾನ್ ವೆಜ್ ಸ್ಟಾರ್ಟ್ ಆಪುಂಡು. ಒಂಜಿ ಉಪ್ಪು ಬರ್ರದ ಆಪುಂಡು ಬುಕ್ಕ ಫುಲ್ ಟೈಟ್ ಆದ್ ಚೆಪ್ಪುಡು. ಅವೇ ಫೆಸ್ಟ್ ನಮ್ಮ ಕ್ರಿಶ್ಚಿಯನ್ ಅವು ಸರ್ವಸಾಧಾರಣ ಆಯ್ಪುಂಡು. ರಾತ್ರಿ ಅನ್ನಾಗ ಫುಲ್ ಟೈಟ್ ಆದ್ ಕಲಾಸ್ ಫೆಸ್ಟ್ ಅಂಚ ಕಲಾಸ್ ಮಲ್ಪುಂಡು ನಮ್ಮ. ಪೋಯದ ಪೋಯ್ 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 ಲೇಟ್ ಅಣ್ಣ ಲೇಟ್ ಅಣ್ಣ ಮುಕ್ಕಡ ಮನಸ್ಸು ಹೋಗ್ಬಿಡ ಅದೆಲ್ಲ ಮಲ್ಪು ನೋಡಿದೆ ಮನಸ್ಸಿಗೆ ಹೋಗ್ಬಿಡ ಇವೇ ಮಲ್ಲ ಡೈಲಾಗ್ ಇರ್ಬಿಡ ಬಂಡೆ ಮಾರೆ ಮನಸ್ಸು ಹೋಗ್ಬಿಡ ಬರ್ತಿ ಒಂಚೂರು ಬೇಗ ಹೋಗಿ ಬಂದಾಗ ಪತ್ತೊಂದು ಫಸ್ಟ್ ಹೊತ್ತೇನೆ ಯಾನು ಬಡ ಇವತ್ತೇನೆ ಗೊತ್ತಣ್ಣ ಆತ ದೂರ ಹೋಗ್ತೀನಿ ಪಂತ ಜನಕ್ಕೆ ಬರ್ರೆ ದಾದಣ್ಣ ಒಂಜಿ ವಿಷಯ ಉಂಟು. ಯಾನು ಪರ್ಸ್ ಕೊಂಡ್ತೀಚಿ ಎನ್ನಡ ಪರ್ಸ್ ಉಂಟು ಕಾಸು ಎನ್ನಡ ಕಾಸು ಉಂಟು ಮೆಟ್ರೋ ಕಾರ್ಡ್ ಇಚ್ಚಿ ಇಲ್ಲ ಟ್ಯಾಕ್ಸಿ ಟ್ಯಾಕ್ಸಿ ಪೋಯದ. ಓಕೆ ನಾನು ಒಂಜಿ ಟ್ಯಾಕ್ಸಿ ದಲಿತದ ನಮ್ಮ ಟ್ಯಾಕ್ಸಿ ಹೋಗಿ ನಮ್ಮ ಟ್ಯಾಕ್ಸಿ ಬತ್ತಂಡು ನಮ್ಮ ಟ್ಯಾಕ್ಸಿ ಗುಲ್ಲೊಂದುಲ್ಲ ಅದಕ್ಕೆ ಪೋಂದುಲ್ಲ ಆಂಡ ಎಂಗ್ಲಿಗೆ ಲೊಕೇಶನ್ ಗೊತ್ತಿಜ್ಜಿ ಬೋರ್ಡ್ ಲೊಕೇಶನ್ ಗೊತ್ತಿಜ್ಜಿ 100 ಸಲ ಆಯ್ಬೋದೆ ಯಾಣ ಒಂಜಿ ಸಲ ಬೋದಿನಿ ಇತ್ತೆ ಒಂಜಿ ಒಂಜಿ ಲೊಕೇಶನ್ ಬಂಡೆ ಅಲ್ಪ ಪೋಪೆಗೆ ಈ ಜನ ಲೊಕೇಶನ್ ಗೊತ್ತಿಜ್ಜಿ ಲೊಕೇಶನ್ ಮೊಬೈಲ್ ಡಿಜ್ ಮೊಬೈಲ್ ಡಿಜ್ ಅಲ್ಪ ಬುಧರ ಹೆಂಗ್ ಗೊತ್ತಿಜ್ಜಿ ಅವೇ ಲೊಕೇಶನ್ ಗೊತ್ತಿಜ್ಜಿ ಅವೇ ರಡ್ಲ ಸೇಮ್ ಗೊತ್ತುಂಡಿ ಗೊತ್ತುಂಡ ನಡತೊಂದು ಪೋಯಿ ಜಪ್ಪು ಮೊದಲು ಮೆಟ್ರೋ ಸ್ಟೇಷನ್ ಹೋಗ್ಬಿಟ್ರೆ ಮರ್ಲಿ ಪಂಡೆ ಪನೋಡ್ತಿದ್ದ ಅವೇನೆ ಮಾನೋಡು ಎಂಚ ಫುಲ್ ಫೀಸ್ಟ್ ಮೋಡ ಫೀಸ್ಟ್ ಮೋಡು ಬೀಸ್ಟ್ ಮೋಡು ಮಾತ ಮೂಡು ಉಂಡು ಮಾತ ಮೂಡ್ಲ ಉಂಡು ಅಂಚೆ ಪೆಗ್ ದಿಕ್ಕಂಡ ಪೂರ ಸರಿ ಬೀಸ್ಟ್ ಮೋಡ್ ಬೀಸ್ಟ್ ದುಬೈಡ್ ಜಾಸ್ತಿ ಅತಿ ಈ ಕಾಡು ಕಣದಲ್ಲಿ. ಹೌದಾ ಅದೊಂದು ನಮ್ಮ ರೋಹಿತ್ ಗೊತ್ತಿಪ್ಪು ಕಾಲ್ಡಲ್ಲೇನ ಈ ಟೈಮ್ ಪಣ ಬುರ್ಜುಮಾನ್ ಮೆಟ್ರೋ ಸ್ಟೇಷನ್ ಅಂಚ ನಮ್ಮ ರೋಹಿತ್ಗೆ ಲೊಕೇಶನ್ ದಿಕ್ಕಂಡು ಲೊಕೇಶನ್ ತುಲಾಗಿ ಸರಿ ಉಂಟು ಅಂಚಿಗ ಅಂಚಿರ್ತೆ ಬರ್ತೇನೆ ಅಂಚಿರ್ತೆ ಬರ್ತೇನೆ ಇಂಚಿಗ ಹತ್ತ ಇಂಚಿಗೆ ಇಂಚಿಗೆ ಇಂಚಿಗ ಹೋಯ್ ಇಂಚಿಗೆ ಸತ್ಯ ಅದ ಬೈ ಮಾರಾಜ್ ಪಂಡಕ್ಕೇನು ಅಂಚಿಗೆ ಪಂಡೆ ಅವರ ಅಂಚಿಗೆ ಅರ್ಥ ಆಗುದಿಲ್ಲ. ಇಂಡಿಯಾದ ಪಾರಿವಾಳ ಇಂಡಿಯಾದ ಪಾರಿವಾಳ ದುಬೈದ ಪಾರಿವಾಳ ಅಂಚ ಅಂಚ ನಮ್ಮ ರೋಹಿತ್ ರೋಹಿತ್ನ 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 ಹೆಲ್ಪ್ಡ್ ಹೆಲ್ಪ್ಡ್ ಹಾ ಹೆಲ್ಪ್ಡ್ ನಾವು ಎತ್ಯ ಈ ಬಿಲ್ಡಿಂಗ್ ಏ ಕನ್ಫರ್ಮ್ ಇಜ್ಜ ನನ್ನ ರೂಮ್ ನಂಬರ್ ಗೊತ್ತುಂಡ ರೂಮ್ ನಂಬರ್ ಶ್ಯೂರ್ ಉಂಡ ಮಾಸ್ಕ್ಸ್ ರಿಕ್ವೈರ್ಡ್ ಒಂದು ಇತ್ತೆ ಉಡ್ಚಿ ಪೊಕ್ಕಡವು ಮಾಸ್ಕ್ ರಿಕ್ವೈರ್ಡ್ ಅದೊಂದು ಇತ್ತನ ಬದಲಿಗೆ ಅವು ಮಾಸ್ಕ್ ಮಾಸ್ಕ್ ಅತ್ತೇವೆ ಅವು ಒಂದು ಬಿಯರ್ಡ್ ಮಾಸ್ಕ್ ನಂಕಿಜ್ಜದು ಹೇಗುಂಡು ಸೀದೋಲೈ into the lift second floor fresh ಅದಿತ್ತೆ ಎನ್ನ ನೋಂಡೆ ಭಯಂಕರ ಚಂಡಿ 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 ಗೊತ್ತಾಗ ಟೀ ಶರ್ಟ್ ಗೊತ್ತಾಗುಂಡು ಈ ಟಿ ಶರ್ಟ್ ಈ ಟಿ ಶರ್ಟ್ ಗೊತ್ತಾಗುಂಡು ಆ ಟಿ ಶರ್ಟ್ ಗೊತ್ತಾಗುಜಿ ಅವು ಟಿ ಶರ್ಟ್ ಅಂಚೆ ಪಾಡುಡು ನಮ್ಮ ಪಾಪದಾಗಿ ಪಾಪದ ಮಾರಿನಕ್ಲು ಪಾಪದಕ್ಕೆ ತಲೆ ಬೇಡ ತಲೆಗೆ ಚಂಡಿ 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 ಯಾವ ಯಾವ ಉಲೈದಿಲ್ಲ ಚಂಡಿ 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 ಮಲ್ಲ ಕಾಮಿಡಿ ಆಂಡ್ ಫಂಕ್ಷನ್ ಪೂರ ಆಂಡ್ ಮನಸು ಪೂರ ಮಲ್ತಾಂಡ್ ಲಾಸ್ಟಿಗೆ ವ್ಲಾಗ್ ದ ನೆನಪೇಜಿ ರೋಹಿತ್ಲ ಪೋಯಿ ಆಯನ ಫ್ಲಾಟಿಗೆ ಅಂಚೆನೆ ಬುಕ್ ಇಂಚಿ ಬತ್ತನಾಗ ಎಂಕ್ ನೆನಪಾಂಡ್ ಈ ವ್ಲಾಗ್ ದ ಪೂರ ಔಟ್ರಲ್ಲ ಮಲ್ತಿಜಿ. ಓಕೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್.